ಇದು ಟೆಕ್ ವಿಡಿಯೋ ಅನ್ಪುಗೆ ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಪ್ಲ ಕುಷ್ಟಿ ಪ್ಲೇ ಪ್ಲ ತೆಲ್ದು ಪ್ಲೇ ಗೈಸ್ ಇನಿತ ಲಾಗ್ ದೈತಿ ಮಾಡ್ತಿರೋ ನಂಜು ಟೆಕ್ ವಿಡಿಯೋ ಟೆಕ್ ಲಾಗ್ ಎನ್ನ ಕೈಟ್ ಒಂಜಿ ಡೆಲ್ಟಾ ಕೆಪಾಸಿಟರ್ ಉಂಡು ಒಂಜಿ ಕಂಡೆನ್ಸರ್ ಉಂಡು ನಮ್ಮ ಬೋರ್ವೆಲ್ ಪಂಪ್ ಕಂಡೆನ್ಸರ್ ಒಂದು ಕೋಡೆ ಪೋಯಿನೆ ಒಂದು ಚೂರು ಆಲಾತಂಡು ಅಂಚನೆ ನೆತ್ತೊಲ ದಾಯ್ತು ಉಂಡು ತೂಪುನೆ ಒಂಜಿ ಕುತೂಹಲ ದಾಯ್ತು ಉಂಡು ತುಯ್ಯರ ರೆಡ್ ವಯರ್ ಉಂಡು ಒಂದು ನಮ್ಮ ಬೋರ್ವೆಲ್ ಪಂಪ್ ಒಂಜಿ ಕೆಪಾಸಿಟರ್ ಒಂಜಿ ಇಂದು ಕಂಡೆನ್ಸರ್ ಇಂದೇನು ಉಲೈ ದಾಯ್ತು ಉಂಡು ತೂಕ ಗೈಸ್ ಬಲೆ ಐ ಒಂಜಿ ಗರಗಸ ಎಕ್ಸರ್ ಬ್ಲೇಡ್ ದೊಂತೆ ಮೂರ್ಕ ಗಿಟದೆ ಭಯಂಕರ ಗಟ್ಟಿಂಡು ಇದರಲ್ಲಿ ದಾಯ್ತುಂಡು ತೂದೇ ಆಯ್ತಲ್ಲ ಇದರಲ್ಲಿ ದಾಯ್ತು ಯಾನ್ ತೂದಿ ಇದನ್ನ ಓ ಕೆಪಾಸಿಟರ್ ಗೆ ₹8 ವಸ್ತುಂಡದ ಒರಿಜಿನಲ್ ₹400 ಕೋಡೆ ಚೇಂಜ್ ಅಂತ ನಾತೆ ₹400 ಇಂದಾಯ್ತು ಓ ತುಲೆ ಇಂಚೊಂಡು ಗಟ್ಟಿ ಮರತ್ತ ಬುಡಿಯ ಮೂರು ತುಲೆ ಈ ಸೈಡ್ ಹೋಯ್ಕಾಣ ತುಲೆ ದಾಲೇಜಿ ಸರಿ ತುಲೆ ರೆಡ್ ವಯರದ ಒಂದು ಕ್ಯಾಪ್ 3 ವಯರ್ ಉಂಡು ತುಲೆ ದಾಲೇಜಿ ಕ್ಯಾಪ್ 3 ತುಲೆ ಈತ್ ಗ್ಯಾಪ್ ಡೆಲ್ಟಾ ಕೆಪಾಸಿಟರ್ ಅಂಚನೆ ಈ ಕೆಪಾಸಿಟರ್ ಈ ಕಂಡೆನ್ಸರ್ ಇದಾಯ್ತುಂಡು ಬಂಡ ಅಡ್ಡೆ ಎಣ್ಣೆ ಮೂರಿ ಆರ್ಪುಂಡು ಒಂದು ಮರತ್ತ ಪೊಡಿ ದಾಯ್ತ ಡಾಮರ್ದ ಪೊಡಿ ಸರಿ ಗೊತ್ತಾವಿ ತುಲೆ ಪೊಡಿ ದಾಯ್ತದ ಪೊಡಿ ಪಂಡದು ನಾನು ಗೂಗಲ್ಡು ನಾಡ್ದು ನಿಕ್ಲೆ ಸೈಡ್ ಪಾಡ್ಪ ಸ್ಕ್ರೀನ್ ಇಡು ಸರಿ ತುಲೆ ರೆಡ್ ವಯರ್ ಕೊಡ್ತೇರು ಎಡ್ಡೆ ದಿನ್ನಲುಂಡು ತುಲೆ ಎಡ್ಡೆ ದಿನ್ನಲುಂಡು ಒಂದು ಮೇಡ್ ಇನ್ ಇಂಡಿಯಾ ಮಂತ ನಾವು ಒಂದು ನಮ್ಮ ಬೋರ್ವೆಲ್ ಪಂಪ್ದ ಕಂಡೆನ್ಸರ್ ಕೆಪಾಸಿಟರ್ ಡೆಲ್ಟಾ ಕೆಪಾಸಿಟರ್ 4 ಪೆನಲ್ ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಒಂದು ಕುತೂಹಲ ಅಂತ ವಿಡಿಯೋ ನೆತ್ತೊಳಿ ದಾಯ್ತು ಹೊಣುತ್ತೀಯಾರ ನೆತ್ತೊಳಿ ದಾಯ್ತು ಅನ್ನೋದು ಗೊತ್ತು ದಾಯ್ತು ಅನ್ನೋದು ಗೊತ್ತು ದಾಯ್ತ ಬಂದದು ಗೂಗಲ್ಡು ಗೊತ್ತು ಮಂತದ್ದು ಸೈಡ್ ಸ್ಕ್ರೀನ್ ಇಡು ಪಾಡ್ಪೆ ಆಡೋಟ ಪೂರ ಗುಡ್ ಬೈ ಅನ್ನೋದು ಎಲ್ಲ ತುಕ್ಕ ಗೈಸ್ ಬೈ ಬೈ